ಸುಮಾರು 1.5 ವರ್ಷದಿಂಚಿ ನಮ್ಮ ಕಾತೊಂದುಲ್ಲ ಒಂದೊಂಜಿ ಈ ಗಿಡ ಮರಿಯಲಗ ಅವೆಲ್ಲ ನಡ್ತೀನಿ ಅದ ನಡ್ತೆ ಮಾರ್ರೆ ಪಪ್ಪ ಮೇಡುಪು ನಡ್ತೀನಿ 2 ವರ್ಷ ಆಪುನಾಡಿ ಈ ಒಂಜಿ ಪೂಕು ಕಾತು ಕಾತದು 2 ವರ್ಷದಿಂಚಿ ಕಾತೊಂದುಲ್ಲ ಏ ಪಾರಲು ಒಂದು ಫೈನಲಿ ಒಂದು ಈತ ಬೈದನೆ ತುಕ ಎಲ್ಲೆ ಕಾಣೆ ಒಂದು ಫುಲ್ ಆರಲು ನೆತ್ತ ಎಲ್ಲೆ ಕಾಣೆ ವಿಡಿಯೋ ಅಲ್ಪೋಡು ಇಂಕ ಮೂಜಿ ಬೈದನೆ ನೆಟ್ಟು ಶೋಕೊಂಡು ನಾನು ಏತ್ ಮಲ್ಲ ಈತಿನ ಮಲ್ಲ ತೂಕ ಎಲ್ಲೆ ಕಾಂಡೆ ಒಂದು ಏತಾರಲು ತೂಡು ಫೈನಲಿ ಪೂಂದು ನೈಟ್ ಅರಳ್ದು ಕಾಂಡೆ ಬಾಡ್ದು ಪೂತಿಲೆ ಕಾತನ್ ಮಾರೆ ಆಣಲ್ಲ ಒಂಜಿ ಅರಳ್ದುಂಡು ತೊಲೆ ಆಣ ಒಂದು ಓಪನ್ ಇತ್ತು ದೊಡು ಓಪನ್ ಆಪುಜಿ ಮಲ್ಲೆಜಿ 2 ವರ್ಷ ಕಾತಿ 1.5 ವರ್ಷನ ಕಾತಿನಿಕ್ಕು ಸಾರ್ಥ ಕಾಂಡು ಒಂದೊಂದು ಅರಳ್ರೆ ಬಾಕಿ ಒಂದೊಂಚು ಬಾಕಿ ಪಿಂಕ್ ಶೋಕೊಂಡೆ ತೊಲೆ ಮಿತ್ತುಲ ಮಿತ್ತುಬಲ ఉందని బ్లర్ రావుందండి కాళ్ళు పుష్పానక ఉంటే ముఖ్య నైట్ ఆరాలి ఉంటుంది ఏత్ మళ్ళా అతను పో ఏత్ షోకుండు వాద్య కాಣೆ ತೋಡಲ್ಲ ದಾದಾಪುರ ಇಂಕುಲ್ ದಾದ ಪಂಡ ಕಲ್ಲೊಂಜಿ ಅಣ್ಣನ ಮದ್ಮೆ ಊರ್ದ ಅಂಚ ಮದ್ಮೆ ಪೋಂದುಲ್ಲ ಓಲು ಬೆಳ್ವಾಯ್ಡ್ ತೂಕ ದಾದ ಮತ್ತೆ ಏರ್ ಮತ್ತೆ ತಿಕ್ಕು ಏರ್ ಗುರ್ತದಾಕುಲು ಒಂದು ಓನ್ ಮಾರ ನೆಟ್ಟು ಮದ್ಮೆ ತೋಜೊಂದಿಜ್ಜಿ ಮಲ್ಲಿಜ್ಜಿ ತೂಕ ದಾದ ಪಂಡ 2ನೇ ಸರ್ತಿ ಜ್ಯೂಸ್ ಪರ ಪೋಂದುಲ್ಲು ತೂನಿ ಮಾಲೇನು ഞാൻ പഞ്ച ഞാൻ ഇവർ പോകാസുള്ളൂ അല്പം മോലുള്ളല്ലേ ಕೋಡೆ ಇಂಕಲ್ನ ಓಲ್ಡ್ ಸ್ಕೂಲ್ ನಾಟಕ ಇತ್ತೀನಿ ಗಗ್ಗರ ವಿಲಾಸ್ ಕುಮಾರ್ ನೆಟ್ಟೆ ಮೇರ್ ಬರೀತಿನ ಅಂಚ ಅವೇನಿಕಲ್ ಮಲ್ದಿತ್ತ ಸ್ಟೂಡೆಂಟ್ ನಕಲು ಪಣ ಓಲ್ಡ್ ಸ್ಟೂಡೆಂಟ್ ಸೇರಿ ನಿಕಲೆ ನೆಕ್ಸ್ಟ್ ವಿಡಿಯೋ ಆಯ್ತು ಕ್ಲಿಪ್ ಆಡುವೆ ಅಲ್ಲ ಮೇರ್ ನಾಟಕದ ಕೌರವೇ ಸತ್ಯ ಮಾರ ಮರಡಿ ಸ್ಟಾರ್ಟ್ ಮಾಡ್ತೀನಿ ಅದೇ ಕಾಲಪಲ್ಲೆ ಏ ಉಂಟೆ ದೊಂಬರೊಂದು ಆಯ್ಚುಡಿ ಚೂಡೇನಪ್ಪ ಈ ನೆಕ್ಸ್ಟ್ ಬನ್ನಿ ಸಾಧ್ಯ ಆತೇನಾ ದೀಕ್ಷೆ ಬರ್ತಿರೋರು ಏನೊಂದು ಸಿಂಗಲ್ ನೇಚರ್ ತುಲೆ ಮೋಲೆನ ಮಸ್ತ್ ಬೆಸ್ಟ್ ಫ್ರೆಂಡ್ ಚಡ್ಡಿ ದೋಸ್ತು ಮೋಲೆನ ಏ ಕೊಡ್ದಿಂಚಿ ಅಂಗನವಾಡಿ ದಿಂಚಿ ಅಂಗನವಾಡಿ ತುಂಬಿಜ್ಜಿ ಊರ್ದ ಒಂಜಿ ಅಣ್ಣನ ಮದ್ಮೆ ಒಂಜಿ ಜವನನ ಮದ್ಮೆ ಎಂಕಲ್ಲ ನೀವು ದನ್ನಿ ಮೋಲು ನಿಮಗೆ ಗೊತ್ತಿರತ್ತೆ ನೇಪಾಳ ಪನದುಪ್ಪದಲೆ ಅವನ ಸಿಕ್ಕಿನೋಲ್ಲ ಬರ್ಪೋಲು ನಾವು ಮೋಲೆ ಮಸ್ತ್ ಕೊಡಿ ಪೋದಿತ್ತು ನೆಟ್ಟು ಬಟ್ ಹಿಂಗೆ ಮನ್ಪರ ಆಯ್ತು ವೀಡಿಯೋ ದಾಯ ಬಂದು ಹುಷಾರಿದ್ದಿಚ್ಚಿ ಸೀದಲ್ಲ ಪಂಡೆ ಸೀದಲ್ಲ ಪಂಡೆ ಮೋನ ಸಿಯಾನ ಬಿಡ ಸಿಕ್ವೇರ ನದ ಬರ್ಚಾ ಎಡ್ಡೆಡೆ ಬಂದೆ ಸಿಯಾನ ವೀರನ್ ಸಿಕ್ವೇರ ಸಯನ ಪನು ಚೇರ್ಲ ಅಣ್ಣನ ಮದುವೆ ಹೋಯ್ತು ನಾನು ಯುದ್ಧದಿಂದ दादा मत दुका நல்ல ஒன்று பேருக்கு வந்து
ಎಲ್ಲಿ ತಿಕ್ಕೋದು ಗೆಲ್ತವೆ ಸರಿ ಪಾಪ ಪಂಡ್ರದ ಎಂತ